ಹಾಯ್ ಮಾತೆರೆಗ್ಲ ನಮಸ್ಕಾರ. ಎಂಚ ಉಲ್ಲರ್ ನಿಕುಲ್ ಮಾತಾ ಸೌಖ್ಯತೆ ವಿಷಯದಾಲೆಜ್ಜಿ ಕರಾವಳಿ ಉತ್ಸವತೆ ನಮನ ಬಂಟ್ವಾಳಡ್ ಅಂಚ ತೂವೊಂದು ಬರ್ಕಪಣದ ಯಾಲ ಎನ್ನ ಕಂಡನಿಡ ಅಡೆಗ್ ಪಿದಡಿಯ ದಾದಪುರ ಕರಾವಳಿ ಉತ್ಸವಡು ಉಂಡು ಪಣದು ಎನ್ನ ಈ ವಿಡಿಯೋಡು ತೂವೊಂದು ಬರ್ಕ. పొడిగి పొడిగి అప్పుడు జంతు నాగా సత్యం సత్యం అని జీవమతిలే కాదు పొడిగి
ಉಲಾಯಿಡ ಎಕ್ಸಿಬಿಷನ್ ಮಾತ್ರ ಆತಂದೆ ಒಂತ ಸಂತೆಲ್ಲ ಇತ್ತಂಡು ಎಲ್ಲೆಲ್ಲಿ ಐಟಮ್ ಪೂರ ಗೆತ್ತೊನ್ನಕ್ಲೆಗ್ ಮುಲ್ಪಲ ಗೆತ್ತೊನೊಲಿತುಲೆ ಮಸ್ತ್ ಕಮ್ಮಿ ಪ್ರೈಸಿಗೆ ಮುಲ್ಪ ಮಾರ್ರೆ ತಿದಿತ್ತೀರ್ ಎಂಕಲು ದಾಲ ಗೆತ್ತೊಂಡಿಜ ಬಟ್ ನಿಕ್ಲೆಗೊಂದು ಈ ವಿಡಿಯೋನ್ ಮಂತೊಂದುಲ್ಲೆ ವೆರೈಟೀಸ್ ಆಫ್ ಪಿಕಲ್ಸ್ ಇತ್ತನು ಪಂಡ ಉಪ್ಪಡು ಮಸ್ತ್ ವೆರೈಟಿ ಕಲೆಕ್ಷನ್ಸ್ ಇತ್ತನು ಎಂಕೆ ಗೊತ್ತಿಜಂಡು ಈತ್ ನಮ್ನೆದ ಉಪ್ಪಡು ಪೂರ ಉಂಡಾ ಪಡದು ಉಪ್ಪಡು ಕರಂಡೆಕಾಯಿ ಮುಂಚಿದ ಒಂದು ಲಿಂಬೆ ಬಳಿ ಪೂರಲ್ಲ ಉಂಡ ಏತ ನಮ್ಮನೆದ ಉಪ್ಪಡುಂಡು ಮೂಲು ನೀವು ಎಣ್ಣೆ ಬಾರ್ದು ಅಡಿಗೆ ಕೈ ಬೀಳುತ್ತೆ ಎಣ್ಣೆ ಅಡಿಗೆ ಕೋಣೆ ಯೂಸ್ ಆಪುನಂಚಿತ್ತಿನ ಕೈಲು ಬಾಜನ ಅತ್ಯಾರು ಮಾತಲ ಅವಳು ಅವೈಲೇಬಲ್ ಇತ್ತಂಡು ಬೋಡ ರೊಟ್ಟಿ ಮನ್ಪರೆ ಅವಿ ಒಂದು ಗೋಡೆ ಎಂಕ ಹಾಕಾರ ಇರೆಗ್ ಕೈ ಕವ್ವೆ ಬೋಡ ನಿಕಲ್ ಬ್ಯಾಟ್ ಇದ್ದವಳಿ ಬ್ಯಾಟ್ ಊರ ಓಡಾಗೆ ಚಿಕ್ಕದೆ ಪುನಃ ಸಂತೆ ಬೋಡ ನಾತುಂಡು ಮಾರ ಮೂಲು ಈತ ಮಾತ್ರ ಆತಂದೆ ಫನ್ನಿ ಗೇಮ್ಸ್ ಲಾವುಲು ಇತ್ತಂಡು ಓ ಟೈಪ್ದ ಪೂರ ಗೇಮ್ಸ್ ಉಂಡು ಪಣ್ಣದು ತೂವೊಂದು ಬರ್ಕ ಕೆಲವು ಉಂಡು ಅಂಚಿತ್ತಿನ ಪೂರ ಕೆಲವು ಉಂಡು ಅವಲ ಪೂರ ಪೂರ ನಂಬರ್ तुला मारे गिफ्ट दा नंबर तुझं गेम पाडू आते बकत आला इच्छी निक बोबुजी बाल अंच बोबुजी अली बो पाड अंदा अंदा ಎಂತ ಆಡುದ ನೀನು ಹೌದಾ ಆಡು ಆಡು ನೋಡುವ ಎಲ್ಲ ಆಡದ 5 ರೂಪಾಯಿಗೆ ಒಂದು ತಿಕ್ಕನೆ ಖಾಲಿ ಸಾಬೂನ್ ದಿಯರೆ ಓಲ್ ದೀಪನಿ ಅಂತ ಸಾಬೂನ್ ನಿಂತು ಇತೆನ್ನ ಕಂಡನಿಗೋ ಬಂದುಲ್ಲೇರು ತುಕ ಓಲ ಅವು ಪಾಡ್ಲೆ ಪೋಪುಜಿ ಬಾಬಾ ಈಮೇಕ್ ಪಾಡ್ಲೆ ಈಮೇತಕ್ ಪಾಡ್ಲೆ ಇಲ್ಲ ಈಮೇತ ಪಾಡ್ಲೆ ಸೇಮ್ ಮೂಜಿ
అయినాజీ ఇతరడ్డు సాపుందో తట్టెనే గతి అన్న మక్కు ఓర్ంబా ಒಟ್ಟಿಗೆ ಆಡ್ಲೆ ಪತ್ತು ಪತ್ತೊಂದು 12 13 కూడా ಮೆಣಸಿ ತಟ್ಟೆ ಒಂಜಿ ತಟ್ಟೆ ಯಾವುದು ಅಡ ಲಾಸ್ ನೆಕ್ಕಲ 50 ರೂಪಾಯಿ 100 ರೂಪಾಯಿ ಕೊಡ್ದೀತಲ್ಲ ಕಾಂಡ್ ಮಲ್ಲ ಜಾನ 100 ರೂಪಾಯಿ ಒಂದು ದಿಕ್ಕಿಜ ಗೊತ್ತದ ಇಲ್ಲ ట్రైన్ ఉండో నీళ్ళుండో ఒక వెంచిన బ్రేక్ డ్యాన్స్ అవి భలే ಅಂದ ದಾದ ಬ್ರೇಕ್ ಡ್ಯಾನ್ಸ್ ದೋಣಿ ಉಂಟು ಟ್ರೈನ್ ಉಂಟು ಮತ್ತು ಮಕ್ಕಳಿಗೆ ಆಡಲಿಕ್ಕೆಲ್ಲ ಉಂಟು ಕರಾವಳಿ ಉತ್ಸವದ ಗ್ರೌಂಡ್ದೊಲೈ ಈ ನಮ್ನೆ ಎಕ್ಸಿಬಿಷನ್ ಆವೊಂದುಂಡು ಪಣ್ಣದ ಯಾನ್ಲ ಎನ್ನ ಕಣ್ಣನೆಲ್ಲ ಎನ್ನದಿತ್ತಜ ದಾದಪ್ಪ ರೋಡ್ ಸೈಡ್ ಈ ನಮ್ನೆ ಲೈಟಿಂಗ್ಸ್ ಉಂಡು ಪಣ್ಣದ ಜಸ್ಟ್ ವಿಸಿಟ್ ಮಾಂತ ಆಡ ಪೋಯ್ ಬೊಕ್ಕನೆ ಎಂಕ್ಲೆಗೂ ಗೊತ್ತಾಯ್ನಿ ಈ ನಮ್ನೆ ಗ್ರ್ಯಾಂಡ್ ಆದ ಸೆಲೆಬ್ರೇಷನ್ ಆವೊಂದುಂಡು ಪಣ್ಣದ ಬಂಟ್ವಾಳ ಪನ್ಪುನಾತ ದೂರದಾಲ ಇಜ್ಜಿ ನಿಕ್ಲ ಫ್ಯಾಮಿಲಿ ದೊಟ್ಟುಗು ವರ ವಿಸಿಟ್ ಮನ್ಪರೆ ಟ್ರೈ ಮನ್ಪುಲೆ ಓರಿಯಾಗ ಜಸ್ಟ್ 50 ರೂಪೀಸ್ ಟಿಕೆಟ್ ಉಲೈ ಗೊಬ್ಬು ನಾಡ ನಿಕ್ಲಿಗೆ ಬೇತೆ ಟಿಕೆಟ್ ಕೊರಿಯರ್ ಇಪ್ಪುಂಡು ಬಟ್ ಉಲೈ ಪೂರ ತಿರ್ಗೊಲ್ಲಿ ಆತ ಫ್ಯಾಮಿಲಿ ದೊಟ್ಟುಗು ಮಸ್ತ್ ಎಂಜಾಯ್ ಆಪುಂಡು ಎಂಕುಲಂತ ಮಸ್ತ್ ಎಂಜಾಯ್ ಮಂತಾವು ನಿಕ್ಲಿಗೆ ಗೊತ್ತುಂಡು ಎನ್ನುವೆ ಬೊಕ್ಕ ನಿಕ್ಲಿಗೆ ಈ ಅನ್ನ ವಿಡಿಯೋ ಇಷ್ಟ ಆದಿತ್ತನ್ನಾಡ ಲೈಕ್ ಮನ್ಪುಲೆ ಒಟ್ಟಿಗೆ ಅನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಂತಿದ್ದು ಜನ ಸಬ್ಸ್ಕ್ರೈಬ್ ಮನ್ಪುಲೆ ಓಕೆ ಟೇಕ್ ಕೇರ್ ಬಾಯ್.